ಗಾಯ್ಸ್, ಮಾತೆರ್ಲ ಎಂಚೊಲ್ಲರ್? ಮಸ್ತ್ ಹುಷಾರುಲ್ಲೆ. ಎಂಕುಲು ಬೋಲಾರ್ದು ಮುಲ್ಕಿ ಪೋನಗ ಎಂಕ್ಲೆ ಅಲ್ಪ ರೈಲ್ವೆ ಗೇಟ್ ತಿಕ್ಕುಂಡು. ಅಂಚ ಬಲೆ ಎಂಕುಲು ದೂರ ಪೋಯಿನ ತೋಜ್. ಎಂಕುಲು ದೂರ ಬತ್ತಿನ ಪಂಡ ಆನಿ ಅನ್ನ ಸರ್ತ ಕುಚಲ್ ಇನಿ ಮೇರ್ನ ಕುಚಲ್ ಸರ್ತ ಮಲ್ಪಾರೆ. ಸ್ಟ್ರೈಟ್ನಿಂಗ್ ಸ್ಟ್ರೈಟ್ನಿಂಗ್ ಆಲ್ರೆಡಿ ಸರಿ ಮಲ್ದಿರ, ಒಂದು ಮೂಜನೇ ಸರಿ ಮಲ್ಪುನ ಮೇರ್. ಅಂಚ ಅಂಗಡಿ ನಾಡೊಂದು ಬರೋದಿಲ್ಲ, ತಿಕ್ಕುಜಿ ಮಾತ್ರ. ಹಾ, ನನ್ನ ಮೇರ್ ನೀನು ಏತ್ ಕೊಡ್ತಾ ಮಾರೆ ಗೊತ್ತುಚ್ಚಿ. ಹೂವಾಡಲ ಅಂದ್ ಕಾಪುನ. ಹೇಳಲ್ಲ ಕೇನ್ ಗಾಯ ಎಂಕಲ್ಲ ಬಿಟ್ಟೆ ನಿಲ್ಕೊಂದುಂಡು. ಅವಳು ಫೈನಲಿ ತಿಕ್ಕು ಎಂಕಲಿಗ್. ಅಲ್ಲ, ಅವಳಿ ಫೇಸ್ ಗ್ಲೋ ತೋಜ. ಮೇರೆ ಒಂಚೂರು ತೋಜುನ್ಲ ಕಮ್ಮಿ, ಕೇನುಲ್ಲ ಕಮ್ಮಿ, ಪೂರ ಕಮ್ಮಿ. ಪುದಾರೆ ಗೊತ್ತುಜ್ಜಿ ಮೇರೆಗ್. ಒಟ್ರಾಸಿ ಪನ್ಪಿ. ಹಾ, ಉಂದೆ ಪೊಯ್. ಬನಾಲೆ. ಬಿಡ್ತೇರು. ನನ್ನ ಬೇಯೊಂದುಂಡು ಒಂತೆ ಪಡ್ತಾಯಿ ಬಕ್ಕನೆ ಮಗಪುನು. ಹೆಜ್ಜೆ ಏ ಮೊಲೆ ನನ್ನ ಅಲ್ಲ ಅಂದ್ ಇಜಿನಲ್ಲ ಅನ್. ಅಯ್ಯೋ, ಮೋಲ್ ಅಂಗಿಡ್ ಮೊಲ್ ಮೊಲೆ ನೀನು ಅನ್ಕೊಂದ. ಅವಳು ಶಾಲೆ ಬಿಡ್ಪೇವ, ಇಂಜೆಕ್ಷನ್ ಕೊರ್ರೆ ಅನ್ಪೆ ಡಾಕ್ಟ್ರುಡ. ಬಲ್ಲ ಪೊಯ್, ಇಂಜೆಕ್ಷನ್ ಕೊರ್ಪುಕ. ಅಲ್ಪ ಪೊಲೀಸ್ ಲೊಲ್ಲೆ ರಡ ಪಂದ್ ಬರ್ಪೆ. ಅಪ್ಪನ ಕುಲ್ಲು ಮನ್ಪಂದೆ ಪೋ. ಭಾರಿ ಅನ್ನ ಇದ ಮುದ್ದೆ ತೂಲೆ. ದಾದೆ ಚಂಡಿ ಚಂಡಿ ಕುಜಲ್ ದಾಲ್ದೆ ಎದ ಗಜಲಕ್ಕ ಗೊತ್ತುಜ್ಜಿ. ಹೆಂಗ್ ಗೊತ್ತುಜ್ಜಿ? ವೆಜ್ಜಾ ಶೀ. ಏ ಬಲ್ದೆ ಅಡೆಪುರ ಬೋರಲ್ಲಿ ಇಂಜೆಕ್ಷನ್ ಕಂಡ್ರೆ ಬೋತೀರ. ಉಲೈ ಉಲೈ ಬೋತೀರ ಇಂಜೆಕ್ಷನ್ ಕಂಡ್ರೆ. ಬಲ್ಲ ನಮ್ಮ ಅಡೆ ಅಲ್ಪ ಕುಲುಗ ಬಲ್ಲ. ಮಿರರ್ ತೂನಗ ಒಂಜಿ ಫೋಟೋ ಗೆಪ್ಪುಗ ಅಂದ್ ಆಂಡ್. ಅಂಚ ಪೋಸ್ ಕೊರೊಂದಿತ್ತೆ. ಫೈನಲಿ ಆಂಡ್ ಅಕ್ಕನ ಪೂರ ಪಿದಾಡ್ ನಿಂಕು. ದಾಂದೆ ಸರ್ತ ಅದು ಕುಲ್ಲೇರು. ಎಂಕಲ್ನ ಬಿಟ್ಟೆ, ಎಂಕಲ್ನ ಬಿಟ್ಟೆ. ಏತ್ ಕಲ್ಕೊಂಡಿತ್ತು. ಇಲ್ಲ ಪೋಯ್, ಇಲ್ಲ ಪೋಯ್. ಹಾಂ, ದೆಪ್ಪ ದೆಪ್ಪ ಪಾತೇರು. ಅಂಚೆ ಬರ ಮಲ್ಪರಲ್ಲಿ. ಹಾಂ, ಹಲೋ ಸಾಂಡೆ. ಕಾತು ಕಾತು ಜೋರು ಬಡ ಅಂದಿತ್ತು. ನಾನು ಸ್ವಲ್ಪ ಹೋಟೆಲ್ ಪೋದು ಒಣಸ್ ಮಲ್ತಿಲ್ಲ ಪೋಯಿ. ಬಾಯ್.